Namaskara mathergla, welcome back to the channel. Pira onji posa video and you are seeing me in the same dress. Last video going to end adittuntu away dress antu ondulla dayapane adana guruvara madhyana itte onte portudu dumbu onji video 9 monthdu edit monthdu aven upload monthdu Pira start month itte madhyana gante raddare and Tanishla and her husband la ranara baidu jiru video call mantu ovo onji neeru tinna jaga tochpaanulleru but akulu ಆ ಒಂಜಿ ಬೋಟ್ ಉಂಡತ್ತೆ ಯಾನ್ ಒರ ಪೋದಿತ್ತಿನಾಗ ಆಯ್ತು ವಿಡಿಯೋ ಮಲ್ತಿ ಪಾಡ್ದಿತ್ತೆ ಅಡೆ ಅಕುಲ್ ಇರುವೆಲ್ಲ ಮನಸ್ಸಿಗೆ ಪೋತೀರಿ ಯಾನ್ ಮೂಲು ಕಾಪು ನಕಲೇನು ಕೈಲ್ ಪೂರ ದೆಕ್ಕದೆ ಪಡ ಅಕುಲ್ಲ ಬತ್ತದು ಉಂಡದ್ ಗುಂಡ ಬೊಕ್ಕ ಕೈಲೆ ಪೂರ ಒಟ್ಟಿಗೆ ಪುಳೆ ಪುಳೆ ಗಾಡಿದಕ್ಕೂ ಒಟ್ಟಿಗೆ ಪಾಡ್ದು ದೆಕ್ಕಿರುತ್ತೆ ಸೊ ಇದೆನ್ನ ಪೂರ ಪೆಂಡಿಂಗ್ ಉಂಟು ಕೆಲಸ ಎನ್ನ ಬಟ್ಟೆಲ್ಲ ದೆಕ್ಕದಿಚ್ಚಿ ಉಂಟುದಾದ ಪಂಡ ಎಂಚನ ಬೊಕ್ಕ ನಾನು ಒಂದು 5 ನಿಮಿಷ ಉಂಡತ್ತ ಟೈಮ್ ಬೊಕ್ಕ ಅಕುಲ್ ಬತ್ತೀನಿ ಪೂರ ಒಟ್ಟಿಗೆ ದೆಕ್ಕುವೆ ಅಂಚನೆ ದಿತ್ತೆ ಸೊ ಎನ್ನ ಕೆಲಸ ಪೆಂಡಿಂಗ್ ಅಕುಲ್ ಅಲ್ಪ ನಮ್ಮನ್ನು ಪೂರ ಮಾತ ಇಲ್ಲದಕ್ಕಲೇ ಮುರಿದು ಅನಸ್ ಮಲ್ತೊಂದುಲ್ಲೇರು ಅಂಚಾತ್ ಮಿತಿದ ಅದನ್ನ ಕೆಲಸ ಎಲ್ಲ ಇತ್ತು ಅಂಚ ಪೋಯಿನಕುಲು ಮನಸ್ ಮಲ್ತೊಂದುಲ್ಲೇರು ವಿಡಿಯೋ ಕಾಲ್ ಮಲ್ತಿ ತುಚ್ಕೊಂದುಲ್ಲೇರು ಇಂಕುಲ್ ಬೋಟುಡಿಲ್ಲ ನೀರು ತಲುಪಲ್ಲ ಮನಸ್ಸಿಗೆ ಬೈದ ಅಂತ ಸೊ ಇತ್ತೆ ಪೂರ ನಾನು ಏನೋ ಕೆಲಸ ಮಲ್ಪುಡಿಯಾನು ಬೊಕ್ಕದಾಳ ಪಡ ಈ ವಿಡಿಯೋ ಲಾಸ್ಟ್ ವಿಡಿಯೋ ಪಾಡ್ದಿತ್ತೈತೆ ಐಟ್ ಒಂಜಿ ವಿಡಿಯೋ ಕ್ಲಿಪ್ನಿ ನಾನು ಪಾಡ್ದಿನೇ ಇಜ್ಜಿ ಅಟ್ಯಾಚ್ ಮಲ್ದಿನೇ ಇಜ್ಜಿ ನಾನು ಫುಡ್ಡನ್ನು ತೋಚ್ಪ ಮೀಂದ ಗಶಿನ್ ತೊಚ್ಪವನು ಹಿಡ್ದುಂಬ ಎನ್ನ ಬಟ್ಟೆ ಪಾಡ್ದಿನ ತೊಚ್ಪ ಹೊಂದಿತ್ತೈತೆ ಆ ಹಿಡ್ದುಂಬು ಒಂತೆ ಪೊರ್ತು ಕಿಚನ್ ಹಿಡ್ಕಲ್ದ ಪಾತೆ ಇರ್ದೆ ಅವೇನು ನಾನು ಪಾಡ್ದಿನೇ ಇಜ್ಜಿ ಬೊಕ್ಕ ಒಂತೆ ವ್ಯೂಸ್ ಆಯ್ ಬೊಕ್ಕ ತೂಪೆ ಓ ಮೈ ಗಾಡ್ ನೀನು ಪಾಡ್ದಿನೇ ಇಜ್ಜತಯಾನು ನನ್ನದಾದ ಮಲ್ಪು ನಾನು ದೆತ್ತಿದ್ರು ಪಿರಾ ಫಸ್ಟ್ ಹಿಡ್ದು ಪಾಂಡ ಹೆಂಗೆ ಕಾತಿನ ವ್ಯೂಸ್ಲ ಪೋಪುಂದುಂಬೆ ಈತು ರಾಶಿ ಜನ ತೂಪರು ಪಿರಾ ಹೊರ ತುಯ್ನಕುಲ್ಲ ಅನ್ನೋರ ತೂಪೇರ ಇಜ್ಜತೆ ಸೊ ಅಂಚ ಐ ಥಾಟ್ ಇಟ್ಸ್ ಓಕೆ ಕೆಲವರ ಮಿಸ್ಟೇಕ್ ಆಗ್ಬೋದು ದಾಳ ಮಲ್ಪರೆ ಆಪುಜಿ ಫಿಶ್ ಪೂರ ಫ್ರೈ ಮಂತದೆ ಆಯ್ತಾ ಘಾಟ್ ಮೂಲ ಹಾಕೊಂಡು ದೊಂಡಿ ಫಿಶ್ ಫ್ರೈ ಮಲ್ತದಿತ್ತೆ ನಾನು ಫಿಶ್ ಫ್ರೈ ಅವನ ಕತ್ತಲ ಮುಟ್ಟ ಅಂಚೆನೆ ಬೊಕ್ಕ ಫ್ರೆಶ್ ತಿನ್ನಾನೆ ಫಿಶ್ ಫ್ರೈ ಎಡ್ಡೆ ಆಪುಂಡು ಬೊಕ್ಕ ಅವು ಒಂಜಿ ತರ ಆದಪ್ಪುಂಡು ಮರಗಟ್ಟಿನ ಎಡ್ಡೆ ಆಪುಜಿ ಬೆಚ್ಚ ಬೆಚ್ಚ ಫಿಶ್ ಫ್ರೈ ತಿನ್ನ ಎಡ್ಡೆ ಆಪುಂಡು ಯಾನ್ ಬರ್ಪೇರತ ಅಂದು ದುಂಬೆ ನನ್ನ ಬರ್ಪುನ ಒಂಜಿ ಚೂರು ಪೊರ್ತುದುಂಬು ಫಿಶ್ ಫ್ರೈ ಪೂರ ಮಲ್ತದು ದೀತೀನಿ ಯಾನ್ಲ ಫಿಶ್ ಫ್ರೈ ತಿಂತಿದ್ದೀನಿ ಇದಾಯಗ ಒಯ್ತೈತೆ ಹೆಂಗೆ ಫಿಶ್ ಫ್ರೈ ತಿನ್ನೋರೇನೆ ಇಷ್ಟ ಇಜ್ಜಿ ಆ್ಯಂಡ್ ಜಸ್ಟ್ ಒಂದು ಆಮ್ಲೆಟ್ ಮತ್ತು ತಿಂಡೆ ಪ್ಲೇನ್ ಆಮ್ಲೆಟ್ ಖಾಲಿ ಉಪ್ಪುಲ ಖಾರಲ್ಲ ಆತೆ ಇನ್ನು ಹೆಂಗೆ ಈರುಳ್ಳಿ ಪಡ್ಡ ಇಷ್ಟ ಇಜ್ಜಿ ಕೆಲವರ ಮಾತ್ರ ಈರುಳ್ಳಿ ಪಾಡ್ವೆ ಬಟ್ ಹೆಂಗೆ ಈರುಳ್ಳಿ ಇಷ್ಟ ಇಜ್ಜಿ ಅದು ತಿನ್ಪುಜಿ ಆಯ್ತು ಸ್ಮೆಲ್ ಇಸ್ ವೆರಿ ಬ್ಯಾಡ್ ಸ್ಮೆಲ್ ಬೈಜಿ ಈಗ ಪಜ್ಜಿ ಈರುಳ್ಳಿ ತಿನ್ಪೇರು ಕೆಲವರೆ ನನ್ನ ಹಸ್ಬೆಂಡ್ಲ ತಿನ್ಪೇರಿ ಅನ್ಪನ್ಪೆ ಆಯ್ತು ಸ್ಮೆಲ್ ನಿಂಚ ಬೇರೆ ಮಂತು ಇವ್ರು ಇಡೀ ದಿನ ಬಾಯಿ ಅವೇ ಸ್ಮೆಲ್ ಬರೋದು ಪುಣ್ಣರಕ್ಕ ಬ್ರಷ್ ಮಂತು ಪೋಪುಜಿ ಆಯ್ಯಾನಕ್ಕೆ ಈರುಳ್ಳಿ ತಿನ್ಪುನೇ ಇಜ್ಜಿ ಹೆಂಗೆ ಇಷ್ಟನೇ ಇಜ್ಜಿ ಸೊ ಆಯ್ತಾ ಫಿಶ್ ಫ್ರೈ ಅವು ನಾನು ಬೈರಾವೇನೆ ಕೊಡ್ತೆ ಬೆಚ್ಚ ಮತ್ತು ತಿನ್ನೋದು ಸೊ ಅಂಚ ಓಕೆ ಯಾನಿನ್ನ ಕೆಲಸ ಕಂಟಿನ್ಯೂ ಮನ್ಪೆ ಸೊ నాకు బరోస్టಲ್ಲಿ ನಾನು ಪೂರ ಬಾಜನ ಪೂರ ದಿಕ್ಕದಿ ನೀದುಲ ಕುಲ್ವೆ ರೈಪಂಡ್ ಹಾಕುಲ್ ಬನ್ನಾಗ ನಾನು ಒಂಜಿ 3:34 ಆಪುಂಡು ತನಿಷ್ ಇನಿ ಆಯ್ನೆ ಮೀಯಾಡ್ ಏಪಲ್ ಆ್ಯನ್ ಡೈಲಿ ಆಯ್ನೆ ಮೀ ಪೌಡರ್ ಇಜ್ಜಿತ್ತೆ ಕೆಲವರ 4th ಸ್ಟ್ಯಾಂಡರ್ಡ್ ಬತ್ತೈತೆ ಸೊ ಅಂಚ ಅದು ಕೆಲವರ ಆಯ್ನೆ ಮೀರೆ ಟ್ರೈ ಮಲ್ಪೋನ್ ಪನ್ಪೆ ಮೀಪಾಯೆ ಬಟ್ ಬೇರೆ ಒಂಚೂರು ಆತು ಕ್ಲೀನಾಗಿ ದಿಕ್ಕರೆ ಆಗ್ತೈತೆ ಸೊ ಅಂಚ ನನ್ನಲ್ಲೇ ಆಯ್ನೆ ಮೀ ಪೌಂದುಲ್ಲೆ ಕೆಲವರ ಆಯ್ನೆ ಬುಟ್ಪೆ ಸೊ ಇನಿ ಆಯ್ನೆ ಮೀಯಾಡ್ ಅಂದುಪ್ಪೆ ಆ್ಯನ್ ಬರೋಷ್ಟಲ್ಲಿ ಆಯ್ನೆ ಮೀದು ಫ್ರೆಶ್ ಆದುಪ್ಪೆ ಜಪ್ಪುಗಾನೆ ನೇನಿ ಒಂಚೂರು ದಾಯ್ಗು ಒಂಜಿ ಮನಸಾಯಿ ಬೊಕ್ಕ ಒಂಜಿ ತರ ಕಣ್ಣು ಮಸ್ತು ಹೋಯ್ತು ಅಂದಿತ್ತೇನೆ ಒಂಜಿ 2 ನಿಮಿಷ ಭಾರಿ ಹೋಯ್ತು ಅಂದಿತ್ತೇನೆ ಕಣ್ಣು ದಾದಾಪುಂಡು ಗೊತ್ತನೆ ಅವು ಜೋರು ನಿದ್ರೆ ಬಂದಾಗ ಕಂಟ್ರೋಲ್ ಮನ್ಪೈತೆ ಆ ನಿದ್ರೆನ ಜಪ್ಪುಜಿ ಅದು ಮಸ್ತ್ ಕಂಟ್ರೋಲ್ ಮನ್ಪೆ ಜಪ್ಪರೆ ಬಲ್ಲಿ ಅಪ್ಪಗೆಲ್ಲ ಹೆಡ್ಡೇಕ್ ಬರ್ಪು ನಿಂಗೆ ಅವ್ನು ನಿದ್ರೇನು ಕಂಟ್ರೋಲ್ ಮಾಡ್ತಿಲ್ಲ ಜಸ್ಟ್ 1 ಮಿನಿಟ್ ಅಂಡಲ್ ಇಂಚ ಜೊತೆ ನಾವು ಹೆಡ್ಡೇಕ್ ಬರ್ಪುಜಿ ಏನೇಪ ಅವು ಕಂಟ್ರೋಲ್ ಮನ್ಪೆ ಅನಿದ್ರೇನು ಅಪ್ಪಗ ಹೆಡ್ಡೇಕ್ ಬರ್ಪು ಬೊಕ್ಕ ಇಡೀ ದಿನ ಹೆಡ್ಡೇಕ್ ಇತ್ತು ಒಂಚೂರು ಲೈಟಾಗಿ ಸ್ಟಾರ್ಟ್ ಆತನು ಮೂಕ್ ಬಂದಾಪುಂಡು ಅವನಿದ್ರೆ ಕಂಟ್ರೋಲ್ ಮಂತನ ಬೊಕ್ಕ ಹೆಡ್ಡೇಕ್ ಸ್ಟಾರ್ಟ್ ಆಪುಂಡು ಬೊಕ್ಕ ಕೆಲವರ ದಾಲ ಅಂಚ ಮನ್ಪುಜಿ ಕೆಲವರ ಒಟ್ರಾಶೆ ಹೆಡ್ಡೇಕ್ ಬರ್ಪುಂಡು ಪೊಕ್ಕಡೆ ಬರ್ಪುಂಡು ಕೆಕ್ಕಿಲ್ ಬೇನೆ ಸ್ಟಾರ್ಟ್ ಆಪುಂಡು ಅಪ್ಪಗ ಹೆಡ್ಡೇಕ್ ಅವೊಂದು ಸಿಗ್ನಲ್ ಎಕ್ಕೆ ಕೆಕ್ಕಿಲ್ ಬೇನೆ ಬತ್ತುಜಿ ಬಟ್ ಮೂಕ್ ಬಂದಾತಂದ್ರೆ ಸೊ ಸೈನಸ್ ಲೆಕ್ಕ ಆಪುಂಡು ಅಂಚ ಮೂಕ್ ಬಂದಾದು ಬೊಕ್ಕ ಮುಳ್ಪೂರ ಹೆಡ್ಡೇಕ್ ಆಪುಂಡು ಮುಲ್ಪ ಬತ್ತಂಡ ಇಡೀ ಮುಟ್ಟ ತರೆಬೇನೆ ಬರ್ಪುಂಡು ಆ ಕಾರಣ ಅಂತ ಗೊತ್ತುಜಿ ಜಸ್ಟ್ ಟ್ಯಾಬ್ಲೆಟ್ ಜೊತೆ ಚಿಲ್ ಔಟ್ ಆತೆ ಪೋಪುಂಡು ತರೆಬೇನೆ ಸೊ ಇದು ಮತ್ತೆ ನನ್ನ ಕೆಲಸ ಮನ್ಪೆ ನಂಬರ್ 1 ಕಾಯ್ಲು ನಂಬರ್ 2 ಕಾಯ್ಲು 3 ಕಾಯ್ಲು ಪೂರ ಪಾಡ್ದು 4-5 ಮೀಂದ ಪೂರ ಉಂಡು ಮೀನ್ ದೆಪ್ಪುನಾಗ ಕೈಲು ಚಮಚ ರಡ್ಡು ಯೂಸ್ ಮನ್ಪೆ ಇದನ್ನ ಮೀನ್ ದೆಪ್ಪುನಾಗ ಅವು ಬರರೇನೆ ಕೇನುಜಿ ಅಂದ್ ಪ್ಲೇಟಿಗೆ ಪಾಡೋಣ ಅವು ತಿರ್ತು ಬೋದು ಅದಕ್ಕೆ ರಡ್ಡು ಕೈಲು ಒಂಜಿ ಚಮಚ ಒಂಜಿ ಪತ್ತೊಂದು ಪ್ಲೇಟಿಗೆ ಸೇಫ್ಲಿ ಡ್ರಾಪ್ ಮನ್ಪೆ ದಾದ ಮನ್ಪು ಮಾತೆರೆಗ್ಲ ಒಂಜಿ ಲೆಕ್ಕ ಟ್ಯಾಲೆಂಟ್ ಉಪ್ಪುಜಿ ಐ ಎಂಕಿ ವಿಷಯ ಪೂರ ವರ್ಸ್ಟ್ ಯಾನ್ ಮಸ್ತ್
ಫೈನಲಿ ಇನಿ ಮಧ್ಯಾಹ್ನದ ಕಿಚನ್ ಕ್ಲೀನಿಂಗ್ ಬೊಕ್ಕ ಬಾಜನ ದೆಕ್ಕಿಂಗ್ ರಡ್ಡುಲ ಆಂಡ್ ಹೇ ಬೈ ದ ವೇ ನಿಕ್ಕುಲು ಎಪಾಂಡಲ ಇಂಚ ಟ್ರೈ ಮಲ್ತಿದಾರೆ ಯಾನ್ ದಿನಕ್ಕೂ ಕಿಚನ್ ಗೊಂಜಿ ಏತು ಸಲ ಎಂಟ್ರಿ ಕೊರ್ಪೆ ಕಿಚನ್ ಕ್ಲೀನ್ ಮಲ್ಪರೆ ಅಂದು ಬಾಜನ ದೆಕ್ಕರೆ ಅಂದು ಬೊಕ್ಕ ಏತು ಬಾಜನ ದೆಕ್ಕುವೆತು ಕೌಂಟ್ ಮಲ್ಪುಗ ಅಂದ್ ಎಪಾಂಡಲ ಎನ್ನುದರ ಟ್ರೈ ಮಲ್ತಿದಾರ ಯಾನ್ಲದಲ ಟ್ರೈ ಮಲ್ತಿದ್ದುಜಿ ಬಟ್ ಟ್ರೈ ಮಲ್ಪುಗ ಅಂದುಲ್ಲೆ ಒಂಜಿ ಸಲ ಏತು ದಿನಕ್ಕೆ ಬಾಜನ ದೆಕ್ಕುವೆತು ಕೌಂಟ್ ಮಲ್ತು ತೂಕ ಅಂದ್ ಯಾನ್ ಎನ್ನದೆ ಸೊ ಐಗೋಸ್ಕರ ನಿಕ್ಕಲ್ದಲ ಪಂಡೆ ಯಾನ್ ಟ್ರೈ ಮನ್ಪೆ ನಿಕ್ಕುಲ ಟ್ರೈ ಮನ್ಪುಲೆ ಓಕೆ. ಕನ್ನ ಬಾಲೆ ಮೆಲ್ಲ ಪುಟ್ಟ ಕಾರ್ ಶಟ್ ಅಪ್ ಓಂಡು ಬುಡಕ್ಕೆ ಅವಳು ಇರೋರ ಪನ್ನ ಡಿಯರ್ ಗುಡ್ ಗರ್ಲ್ ಸಾರಿ ಗುಡ್ ಬಾಯ್. ಫಸ್ಟ್ ರಿಯಾಕ್ಷನ್ ವಾಸ್ ದ ಬೆಸ್ಟ್ ರಿಯಾಕ್ಷನ್. ಇದೇ ಬಾಡಿಗೆ ನೆಜ್ಜಿ ಅಲ್ಲ ಜಿ ಇದ್ದೀನಿ ಅವಳು ಹಬ್ಬ ಫೈನಲಿ ಎಂಕಲಿಗೂ ಟಿಕೆಟ್ ತಿಕ್ಕೊಂಡು ಕಾಂತಾರ ಮೂವಿಗೆ. ಸೊ ಅಂಚ ಇಲ್ಲದ ಕುಲ್ ಮಾತೆಲ್ಲ ಪಿದಡ್ದ ಮೂವಿ ತೂವರೆ ಎಂದು ಎಕ್ಸೈಟೆಡ್ ಆದುಲ್ಲ. ತನಿಷ್ ನನ್ನೆಲ್ಲ ಓವರ್ ಎಕ್ಸೈಟೆಡ್ ಆದಲ್ಲೇ ಮೂವಿ ತೂವರೆ ಎಂದು ದಾದ ಅರ್ಥ ಆಪುಂಡ ಈಗ ಜಾಯ್ ಗೊತ್ತುಜಿ ಬಟ್ ಆಯೆ ಅಂತೂ ಎಂಕಲ್ರದ್ದು ಹೆಚ್ಚಕ್ಕೆ ಆತಂದುಲ್ಲೆ ಮೂವಿ ತೂವರೆ ಎಂದು. ಹಾಫ್ ಆನ್ ಅವರ್ ಮೂವಿ ತೂವರೆ ಟೈಮ್ ಇತ್ತು 9 o'clock. ಸೊ ಅಂಚ ಅದು ನೈಟ್ ಶೋಕ್ ಬೈದಿನಿ ಎಂಕುಲು ಮುಲ್ಪ ಒಂಜಿ ಸೋಫಾ ಸೆಟ್ ತೂಯೆ ಹೋಮ್ ಸೆಂಟರ್ಡ್ ಆಫರ್ ಆವೊಂದು ಪುಣ ಅದಾಗದಾಗ ಕಲ್ನ ಆಫರ್ ಆವೊಂದು ಎಪ್ಪುಂಡು. ಸೊ ಇತ್ತೆಲ್ಲ ನಡತೊಂದುಂಡು. ಸೊ ಅಂಚ ಅದೇರೆ ಗಂಡಲ ಯೂಸ್ ಆವಡನ್ನು ಒಂದೊಂಜಿ ಸೋಫಾ ಸೆಟ್ ಇತ್ತಿನೇನು ಅಡಿಗೆ ಕ್ಯಾಪ್ಚರ್ ಮಲ್ತೆ. ಈ ಸೋಫಾ ಸೆಟ್ 3 ಕಲರ್ಸ್ ಉಂಡು, ಬ್ರೌನ್, ಬ್ಲೂ ಆ್ಯಂಡ್ ನಿಕುಲ್ ತಗೊಂಡು ಪುನಃ ಬೀಚ್ ಕಲರ್. ಅಂಚನೆ ಲಾಸ್ಟ್ ಬೆಂಚ್ದ ಮೂವಿ ರಿಲೀಸ್ ಆವೊಂದುಂಡು November 11th ಮಾತೆಲ್ಲ ಮಿಸ್ ಮಲ್ಪಂದೆ ಈ ಮೂವಿನ್ಲ ತುಲೆ ಓಕೆನಾ. ಸೊ ಇತ್ತೆ ಎಂಕುಲು ಥಿಯೇಟರ್ದುಲ್ಲ ಎಂಟರ್ ಆವೊಂದುಲ್ಲ. ಹೋ ಮೈ ಗಾಡ್ ಏತು ಎಕ್ಸೈಟ್ಮೆಂಟ್ ಇತ್ತುಂಡು ಥಿಯೇಟರ್ದುಲ್ಲ ಎಂಟರ್ ಆನಾಗ ಅಂದು ಅವು ಎಂಕೆ ಗೊತ್ತುಂಡು ಮೂವಿಗೆ ಪೋಪುನ ಮಾತಿರಲ್ಲ ಅಂಚೆನೆ ಉಪ್ಪೇರು ಎಕ್ಸೈಟೆಡ್ ಕಾತೊಂದು ಉಪ್ಪೇರು. ಸೊ ಎಂಕುಲ್ಲ ಇತ್ತೆ ಎಂಟರ್ ಆವೊಂದುಲ್ಲ. ಎಂಕುಲು ಆಯ್ನಾತ್ ಮಿತ್ತುಡೆ ಸೆಲೆಕ್ಟ್ ಮನ್ಪರೆ ಏಪಲ ಟ್ರೈ ಮನ್ಫ ಬಟ್ ಇತ್ತೆ ಎಂಕಲಿಗೆ ಬೋರ್ಡ್ ಇತ್ತಿನ ಸೀಟ್ ಅಂತೂ ಡೆಫಿನೆಟ್ಲಿ ತಿಕ್ಕುಜಿ ದಾಯ್ಪಂಡ ಹೌಸ್ ಫುಲ್ ಉಪ್ಪುನ ಕಾರಣ ಓವ್ ಸೀಟ್ ತಿಕ್ಕುಡು ಐಟೆ ಅಡ್ಜಸ್ಟ್ ಮಂತೊಂದು ಕುಲ್ಲೋಡು ಆ್ಯಂಡ್ ಇನ್ ಬಿಟ್ವೀನ್ ಒಂದೆಲ್ಲ ಒಂಚೆನ್ ತಿಂದ. ಹಾಯ್ ಅಗೇನ್. ಸೊ ಕಾಂತಾರ ಮೂವಿ ತೊಗೊಂಡು ಬತ್ತೆ ಯಾನ್ ಆ್ಯಕ್ಚುಲಿ ಇತ್ತೆ ಸಂಡೇ ನಿಕಳ್ಳ ಕಾಣೆ ಕುಲೊಂದು ಪಾತಿರೋದಪ್ಪನ ಕಾಂತಾರ ಮೂವಿ ತೊಗೊಂಡು ಬತ್ತಿ ಬೊಕ್ಕ ಮಾತೆಲ್ಲ ಕೆಲವೇ ರಿವ್ಯೂ ಕೊಡ್ತೀರಿ. ಸೊ ಯಾನ್ ಹೆಚ್ಚ ರಿವ್ಯೂ ಕೊಡ್ಪುನ ಅವಶ್ಯಕತೆ ಇಜ್ಜಿ ದಾಯ್ಪಂಡ ಆಲ್ಮೋಸ್ಟ್ ಮಾತೆಲ್ಲ ಮೂವಿ ತೂತಾರೆ. ಮೂವಿ ಎಂಚ ಉಂಟು ಅಂದು ಯಾನ್ ಪನ್ಪುನನೇ ಬೊರ್ಚಿ ನಿಕಲೆಗೆ ಗೊತ್ತುಂಡು. ಸೊ ಮೂವಿ ತೂನಾಗ ಭಾರಿ ಆಸೆ ಪೋಯೆ ಮೂವಿನ ತೂಡು ಒಂದು. ಸೊ ಅಂಚ ಆ ಆಸೆಗೆ ತಕ್ಕ ಪ್ರತಿಫಲ ತಿಕ್ಕಿದನು ಮೂವಿ ಥಿಯೇಟರ್ದು ಉಳ ಎಂಟರ್ ಆನಾಗ ಎಂಚ ಭಕ್ತಿ ಉಂಡ ಇಜ್ಜ ದೇವೇರ್ನ ಬಗ್ಗೆ ಏನು ಮಾತಿರೇಗ್ಲ ಸೇರಿದು ಪನ್ಪುನು ಭಕ್ತಿ ಉಂಡ ಇಜ್ಜ ಅಂದು ಹೆಂಗೆ ಗೊತ್ತುಜಿ ಬಟ್ ಥಿಯೇಟರ್ದು ಪಿದಾಯಿ ಬಂದಾಗ ಮಾತ್ರ ಭಕ್ತಿ ಇಜ್ಜಂದಿನ ಆಗ್ಲ ಒಂಜಿ ಥರ ಭಕ್ತಿ ಭಾವನೆ ಒಂಜಿ ಥರ ದೈವದ ಮಿತ್ತು ನಂಬಿಕೆ ಖಂಡಿತವಾದ್ಲ ಬರ್ಪುಡು. ಐಕೋಸ್ಕರನೇ ತೋಜೋಡು ಏರೇರಿಗೂ ನಮ್ಮ ತುಳುನಾಡೋಡಿ ದೈವಾರಾಧನೆ ಉಂಡು ಅಂದು ಗೊತ್ತುಜ್ಜಿ ಅಕ್ಕುಲ್ ಸಮೇತ ಈ ಮೂವಿನ ತೂದು ಒಂಜಿ ಥರ ಭಕ್ತಿ ಬತ್ತದು ನೇತ ಬಗ್ಗೆ ರಿಸರ್ಚ್ ಮಲ್ತೊಂದುಲ್ಲೇರು ದಾದ ಒಂದೊಂಜಿ ತುಳುನಾಡೋಡಿ ಇಂಚಿನ ಒಂಜಿ ಉಂಡ ಐತ ಬಗ್ಗೆ ಪೂರ ಮಾತೆಲ್ಲ ಸರ್ಚ್ ಮಂತದ್ದು ಮೊಬೈಲ್ಡ್ ಆ್ಯಕ್ಚುಲಿ ದಾದ ಉಂಡು ಒಂದು ಸೆಲೆಬ್ರೇಷನ್ ದಾದ ಪೂರ ಮಾತ ಊರ್ದ ಕುಲ ಸೇರಿದು ನಾಡೊಂದುಲ್ಲೇರು ಒಂದೊಂಜಿ ದಾದ ಅಂದು. ಸೊ ಎಂಕಲ್ನ ತುಳುನಾಡದ ಬಗ್ಗೆ ಮಾತಿರೆಗ್ಲ ಗೊತ್ತಾಂಡ ಎಂಕಲ್ನ ತುಳುನಾಡು ದೈವಾರಾಧನೆ ಉಂಡು ಒಂದು ಮಾತಿರೆಗ್ಲ ಗೊತ್ತಾಂಡು ಭಾರಿ ಖುಷಿ ಉಂಡು. ಸೊ ಈ ಟೀಮಿಗೆ ಸ್ಪೆಷಲಿ ಥ್ಯಾಂಕ್ ಯು ಸೋ ಮಚ್ ಥ್ಯಾಂಕ್ ಯು ಒಂದು ಮಾತು ಜನಕ್ಕೂ ಏತ್ತು ಸೇರಿದು ಪಂಡಲ ಯಾವಜಿ ದಾಯ್ಪಂಡ ಹಿಂಚ ಬತ್ತುಂಡು ಈ ಐಡಿಯಾ ಈ ಕಾನ್ಸೆಪ್ಟ್ ಅಕ್ಕಲ್ಲ ಮಂಡೆಡು ಏರ್ಲ ಎನ್ನೋದು ಪೈರಿ ಇಂಚಿನ ಒಂಜಿ ಮೂವಿ ಮಲ್ಪೋಡು ಇಂಚಿನ ಒಂಜಿ ಸ್ಟೋರಿ ಮಲ್ಪೋಡು ಅಂದು ಮೊಕ್ಕಲು ಮಲ್ತದೇರು ಆ ಒಂಜಿ ಮೂವಿ ತೂನಾಗ ಆ ಒಂಜಿ ವೈಬ್ಸ್ ಉಂಡತೆ ಪಾಸಿಟಿವ್ ವೈಬ್ಸ್ ಪನ್ಪೇರು ಅವು ಮೂವಿ ತೂನಾಗ ಮೂವಿದ ಉದ್ದಾಗ್ಲ ಒಂಜಿ ವೈಬ್ ಉಂಡು ಒಂಜಿ ಭಕ್ತಿ ಬೊಕ್ಕ ಬರ್ಪುಂಡು ಬೊಕ್ಕ ಪನರೆ ಯಾನ್ ಪನೋಡಂತೆ ಇಜ್ಜಿ ನಿಕಲೆ ಗೊತ್ತುಂಡು. ಥಿಯೇಟರ್ ನಾನಲ್ಲ ಹೌಸ್ಫುಲ್ ಉಂಡು ಅವಲ ನಿಕಲೆ ಗೊತ್ತುಂಡು ಬೊಕ್ಕ ಥಿಯೇಟರ್ ಯಾನ್ ಪೋನಾಗ ಮಸ್ತ್ ಜನ ಏ ಜಾತಿನಕುಲು ಇತ್ತೇರು ಪಂಡ ಅಕ್ಕಲಿಗೆ ಮೂವಿಗೆ ಒಂದು ಪಿದಾಟರೆ ಉದಾಸೀನ ಇತ್ತಿನಕುಲ್ ಸಮೇತ ಮೂವಿಗೆ ಪಿದಾಡ್ದು ಪೋದು ಮೂವಿನ ತೊಗೊಂಡು ಬೈದೇರು ಪಂಡ ನಿಕುಲೆ ಎನ್ನರೆ ಅವು ಡೆಫಿನೆಟ್ಲಿ ಒಂಜಿ ಶಕ್ತಿನೇ ಮಾತ ಜನಕ್ಕಲಿಲ್ಲ ಥಿಯೇಟರ್ಗೆ ಲೆಪ್ಪ ಅದು ಕುಲ್ಲ ಅದು ತೊಚ್ಪ ಒಂದು ಉಂಡ ಅಂದು ಎಂಕ್ ಫೀಲ್ ಹಾಕ್ಪುಂಡು. ಸೊ ಅಂಚ
ಸೊ ಫೈನಲಿ ಕಾಂತಾರ ಮೂವಿ ತು ಏನಿಕುಲ್ ನಾನಾಲ ತೂದಿತ್ತು ಜಡ ಪ್ಲೀಸ್ ಅವೆ ಥಿಯೇಟರ್ ಪೋತು ಪುನಃ ಮಜಾನೇ ಬೇತೆ ದಾಯಪಂಡ ಅವು ಸೌಂಡ್ ಎಫೆಕ್ಟ್ಸ್ ಬೊಕ್ಕ ಅವು ಸಾಂಗ್ ಅವು ಪೂರ ಕೇನ್ನಾಗ ಉಂಡತೆ ನಾನೊಂಜಿ 2-3 ಸಲ ತೂಕ ಅಂದ ಆಸೆ ಆಪುನ ಆತೆ ಎಟ್ಟೆ ಉಂಡು ಮೂವಿ ಸೊ ನಿಂಕುಲ್ ತೂದಿತ್ತು ಜಡ ಮಿಸ್ ಮಲ್ಪಂದೆ ಪೋತುಲೆ ಆ್ಯಂಡ್ ಹೆಂಗೆ ಗೊತ್ತು ಟಿಕೆಟ್ಸ್ ಕೆಲವರಿಗೆ ತಿಕ್ಕೊಂಡು ಪುಜಿ ಎಂಕುಲ್ 1 ವೀಕ್ ದಿಂಚಿ ಟ್ರೈ ಮಲ್ತಿನೇಕು ಫೈನಲಿ ಟಿಕೆಟ್ ತಿಕ್ಕೊಂಡು ಬುಕ್ ಮಂತದ್ದು ಎಂಕುಲ್ ಪೋಯ ಎಂಕುಲು ಫ್ರೈಡೇ ಕಾಣೇನೆ ಲಕ್ಕದು ಬೇಗ ಕುಲ್ಲೋದು 8:30 ಕುಲ್ದು ಟಿಕೆಟ್ ಬುಕ್ ಮಂತದ್ದು ಒಂಜಿ 2 ಸಲದಾದನೋ ಫ್ಲಾಪ್ ಆಡಿನ ಮೊಬೈಲ್ಡು ಬೊಕ್ಕ 6ನ ಮೊಬೈಲ್ ಟ್ರೈ ಮಂತನಾಗ ಟಿಕೆಟ್ ಬುಕ್. ಸೊ ವಿ ವರ್ ವೆರಿ ಹ್ಯಾಪಿ. ಬೇಗ ನೈಟ್ ಶೋ ಬೊಚ್ಚಿ ಬೇಗ ಬಯ್ಯದ ಶೋಗೆ ತೂದು ಬರ್ಕ ಅಂದೇನೇನು ಬಟ್ ನೈಟ್ ಆಂಡಲ ತಿಕ್ಕಣ ತಾವು ಎಂಕಲ್ನ ಪುಣ್ಯ ಅಂದು ತಿಕ್ಕದು ಟಿಕೆಟ್ ತಿಕ್ಕದು ಎಂಕುಲ್ ಪೋದು ತೋನ್ ಬತ್ತ. ಸೊ ನನಾತು ರಿವ್ಯೂ ದಾದ ಪನ್ಪುನ್ ಬಲ್ಲೆ ಈ ಮೂವಿದ ಬಗ್ಗೆ ಏತು ಪಂಡಲ ಕಡಿಮೆನೆ ಆತ ಎಡ್ಡೆ ಮೂವಿ ಇಂಚಿನ ಮೂವಿ ತಿಕ್ಕುನ ಚಾನ್ಸೇ ಇಜ್ಜಿ. ಸೊ ಹೆಂಗೆ ಗೊತ್ತು ಜನ ವೀಡಿಯೋ ಹಾಕುಲ್ ತೂಪೇರ ಇಜ್ಜರಂದು ಬಟ್ ಮಿನಿ ತೂಂಡ ಬೈ ಚಾನ್ಸ್ ಈ ಟೀಮ್ ದಕ್ಕುಲ್ ಸೇರಿದು ನನಾತು ಒಂತೆ ಎಂಕಲ್ನ ತುಳುನಾಡಿದ್ರು ದಾದ ಪೂರ ಕಲ್ಚರ್ ಉಂಡು ಅವು ನನಾತು ಕಲ್ಚರ್ಲೇನು ಒಂಜಿ ಮೂವಿಡು ಪೂರ ಪಾಡ್ದು ನನಾತು ಮೂವೀಸ್ ಪಿದಾಯ್ ಬರಡು ಎಂಕಲ್ನ ಕಲ್ಚರ್ ಬೊಕ್ಕ ಎಂಕಲ್ನ ದಾದ ಪೂರ ಆರಾಧನೆ ಉಂಟು ಅವು ಪೂರ ಬರಡು ಪಿದಾಯ್ ಬರಡು ಮಾತು ಜನಕ್ಕಳಿಗ್ಲೇ ಗೊತ್ತಾಡು ನನಾತು ಎಡ್ಡೆ ಮೂವೀಸ್ ಬರಡು ಮೊಕ್ಕಲ್ನ ಟೀಮ್ ಇಡ್ದು ಅಂದ್ರೆ ಯಾಕೇನೊಂದುಲ್ಲೆ ಓಕೆ ಆತೆ ಆದಿತ್ತು ನೀನೆತ್ತ ವೀಡಿಯೋ ಕಾಂತಾರ ಮೂವಿ ತೂ ಜಡ ನಿಕುಲ್ ನಿಕಲ್ನ ಲೈಫ್ ಇಡ್ದು ಅದನ್ನ ಮಿಸ್ ಮಲ್ತೊಂದುಲ್ಲೇರು ಬೊಕ್ಕ ಅವು ಟಿ ವಿಡ್ ಬತ್ತು ತೂಪುನೆಕ್ಲ ನಿಕುಲ್ ಇತ್ತಿ ಥಿಯೇಟರ್ಗೆ ಪೋದು ತೂಪುನೆಕ್ಲ ಮಸ್ತ್ ಮಜಾ ಉಂಡು ಭಾರಿ ಖುಷಿ ಆಪುಂಡು ಭಕ್ತಿ ಬರ್ಪುಂಡು ನನಾತು ಕೈ ಮುಗ್ಗಿಗ ನನಾತು ನಟ್ಟುಗ ಅಂದು ಫೀಲ್ ಆಪುಂಡು ನಮ್ಮ ಇತ್ತೆ ನಮ್ಮ ಊರ್ದಕ್ಕೂ ದಾದೆ ಪಲ್ಲೆ ಫಸ್ಟ್ ನಮ್ಮ ದಾದಾಂಡಲ ಲೈಫ್ ಕಷ್ಟ ಅನಾಗ ಅಥವಾ ಏರಾಂಡಲ ಮನಸ್ಸಿಗೆ ಹರ್ಟ್ ಮಲ್ದಿತ್ತೇಡ ನಮ್ಮ ಫಸ್ಟ್ ದೇವರೇನೇನು ಅನ್ನೋ ಜನ ಗೊತ್ತಿರಿ ಬಟ್ ಫಸ್ಟ್ ನಮ್ಮ ಇನ್ನೊಂದು ದೈವಲೇನು ಅರೆ ಹೊರ ಕೈ ಮುಗಿದ್ಬಿಟ್ಟು ಪತೂಲ ಇಂಚ ಇಂಚ ಬೇಜಾರಣ ಅಕುಲ್ ಇಂಚ ಮಲ್ತಿರಂದು ಅವ್ರು ನಮ್ಮನ್ನ ಬುದ್ಧಿ ಪಂಡ ಅಕುಲ್ ನಮ್ಮೊಟ್ಟು ಏಪಲ ಒಪ್ಪಿರಂದು ಒಂಜಿ ನಂಬಿಕೆ. ಸೊ ಅಂಚ ನನ್ನಡ್ದು ಬೊಕ್ಕ ಖಾಲಿ ತುಳುನಾಡ್ದಕ್ಕುಲತ್ತು ಮಾತು ಹೆಂಗೆ ತೋಜುಂಡು ಮಾತೆಲ್ಲ ನನ್ನ ಜನಕ್ಕುಲ್ ನನ್ನ ಜಾಸ್ತಿ ದೈವ ಕೈ ಮುಗ್ಗಿವೆರಂದು ಹೆಂಗೆ ಕಾಪುಣಿ ಮೂವಿ ತೋಯ್ ಬೊಕ್ಕ ದಾಯ್ಪಂಡ ಮಾತೆಲ್ಲ ರಿಸರ್ಚ್ ಮಂತೊಂದುಲ್ಲೇರೊಂದು ದಾದ ಒಂದು. ಸೊ ಅಂಚಿನ ಒಂಜಿ ಮಣ್ಣುಡು ಯಾನುಲ್ಲೆ ಅಂದೆ ಎಂಕ್ ಮಸ್ತ್ ಖುಷಿ ಉಂಡು ಏರೇರಿಗೆ ಕೂಡ ಪ್ರೌಡ್ ಫೀಲಿಂಗ್ ಉಂಡು ಯಾನು ಈ ತುಳುನಾಡು ಪುಟ್ಟುದೆ ಪನ್ಪುನ ಪ್ರೌಡ್ ಫೀಲಿಂಗ್ ಉಂಡು ಕಮೆಂಟ್ ಸೆಕ್ಷನ್ ಪಲ್ಲೆ. ಸೊ ಎಂಕಂತೂ ಭಾರಿ ಹೆಮ್ಮೆ ಉಂಡು ಈ ಕಲ್ಚರ್ಡುಲ್ಲೆ ಈ ಮಣ್ಣುಡು ಯಾನ್ ಪುಟ್ಟಿದೆ ಒಂದು ಪೂರ ಕಲ್ಚರ್ ಎನ್ನ ತುಳುನಾಡು ಉಂಡು ದೈವಾರಾಧನೆ ಉಂಡು ಪನ್ಪುನ ಖುಷಿ ಎಂಕಂತೂ ಭಾರಿ ಖುಷಿ ಆತುಂಡು. ಸೊ ಅದು ಫಸ್ಟ್ ದಿಂಚಲ ಉಂಡು ಇತ್ತ ಒಂಚೂರು ಎಕ್ಸ್ಟ್ರೀಮ್ ಲೆವೆಲ್ಡು ಖುಷಿ ಉಂಡು. ಸೊ ಆತೆ ಪಿರ ಅವರಪ್ಪನೊಂದುಲೆ ಕಾಂತಾರ ಮೂವಿ ಲೈಫ್ ಇಟ್ ಮಿಸ್ ಮಲ್ಪೊಚ್ಚಿ ಥಿಯೇಟರ್ಡ್ ಪೋದೆ ತೂಲೆ ಅವೇ ಮಜಾ ಬೇತೆ. ಓಕೆ ಸೊ ಆತೆ ಇನ್ನಿತ್ತು ವಿಡಿಯೋ ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ವಾಚಿಂಗ್ ಯಾನ್ ಆಯ್ನಾತು ಬೇಗ ನಿಕಲಿಗೆ ತಿಕ್ಕುವೆ ನಾನೊಂಜಿ ಹೊಸ ತಾಯಿನ ವಿಡಿಯೋಡು ಲಾಟ್ಸ್ ಆಫ್ ಲವ್ ಬಾಯ್ ಟೇಕ್ ಕೇರ್.